ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಇಂಚಲ್ಲರ್ ಮಾತ ತುಳುನಾಡ್ದಕ್ಕಲು ಇವರಿಂದ ಏಟು ಪುರ ಸೌಖ್ಯ ಅಂದೆಣ್ಣುವೆ ಅಂಚನೆ ಏನಿತ್ತಲ್ಲ ಹೋಗಿ ಸ್ಟಾರ್ಟ್ ಮಲ್ಪುಗ ಇಂಚನೆ ಅಮುಲ್ದಾಲ ಕಂಟಿನ ಹತ್ತದಾಲ ಇಜ್ಜಿ ವರ್ಷ ಬತ್ತದ ತುಲೈತೆ ಬಜೀರ್ ಪುರ ಪಚ್ಚ ಪಚ್ಚ ಆತಂಡು ನಾನು ಒಂಜಿ ಅಡ್ಡ ದಿನ ವರ್ಷ ಜಾಂಡ ಪೂರ ಕಾರಂಚಿ ಹೋಗ್ಕೊಂಡು ಮೂಲ ಮಾರ ದೀಪಾವಳಿ ಸೆಲೆಬ್ರೇಷನ್ ಬರೋದಲ್ಲ ಮರಣಿ ಅಂಜಿತ್ತಂಡು ದೀಪಾವಳಿದ ಅಂಜಿ ಫಂಕ್ಷನ್ ಬಾಕ ಒಲ್ಲ ದೀಪಾವಳಿ ಎಲ್ಲ ತೂತಿಲೆಕ್ಕ ಇಜ್ಜಿ ಮೂಲಂಜಿ ಇಂಡಿಯನ್ ಹೈ ಕಮಿಷನರ್ ನಂಗಲ್ಲ ಒಂಜಿ ಆಫೀಸ್ ಉಂಡು ಅವಳು ಅಂಜಿತ್ತಂಡು ದೀಪಾವಳಿ ಸೆಲೆಬ್ರೇಷನ್ ಬೇತ ಅವಲ್ಲ ಇತ್ತಜ್ಜಿ ಅಕ್ಕ ಊರುಡು ಪೂರ ಎಂಚ ದೀಪಾವಳಿ ಊರುಡು ಮಾತ ಗಮ್ಮತ್ ಇಪ್ಪುಂಡು ಇದೆರಡು ದಾಲ ಇಚ್ಚಿ ಗಮ್ಮತ್ ಮಲ್ತಣ್ಣ ಮಾತ್ರ ಇಪ್ಪನು ಮೂಲೆಯರ್ಲ ಊರ್ದಗುಲಿಯರ್ಲ ಇಚ್ಚಾರತ್ತ ಕಡ್ಲೆ ಮಾರನೇ ಬರೋದಿಲ್ಲ ಟಂಗ್ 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 ಸೌಂಡ್ ಗೇನುಂಡ ತುಲೆ ನಮ್ಮ ಊರುಡು ಐಸ್ ಕ್ರೀಮ್ ಇಂದಾಗ ಟೀನ್ ಟೀನ್ ಮಲ್ದು ನಮಗಲ್ಲಿ ಕಡ್ಲೆ ಮಾರ ನಂಗೆ ಟಂಗ್ ಟಂಗ್ ಮಾಡ್ತಾರೆ ಮಾಬೋ ಏನಾಯ್ತಾ ಮಾರ ಡೆಕೋರೇಷನ್ ಮರತುಲೆ ಐತೇರೆ ಬಾರದೇ ಇರೋದು ಲೆಕ್ಕ ತುವೇ ಇರೋದಿಲ್ಲ ಯಕ್ಷಗಾನದ ಕಿರೀಟ ಲೆಕ್ಕ ಇಚ್ಚ ರೋಡಿ ಫುಲ್ಲುಂಡಿದಲ್ಲ ಬರೋ ಮೂಲಕ್ಕೆ ವಾಕಿಂಗ್ ಇದ್ದೆ ಬರ್ತಾರೆ ಗಂಟೆ ಐನು ಬಣ್ಣ ನಮ್ಮ ಇಂಡಿಯಾದ 7:30 ಗಂಟೆ ಹಣ ಅಂತ 2:30 ಗಂಟೆ ಬರಕೊಂಡು ಸೈಡ್ ಬೆತ್ತಾಡಿ ಮೊದಲೊಂದು ಎಂಬೆಸಿ ಇಲ್ಲೇ ಉಂತಾರೆ ಒಂದು ಪುರ ಪುರ ಅಡೆಮುಟ್ಟ ಪುರ ಎಂಬೆಸಿದಾಗಲಿ ಇಪ್ಪನ್ ಪುರ ಮೂಲೊಂದು ಎಡ್ಡೆ ವ್ಯೂ ಪಾಯಿಂಟ್ ಇತ್ತಂಡು ಬಂದ್ ಮಲ್ದೇರು ಏನೋ ದಿಪ್ಪು ಅದಕ್ಕೋಸ್ಕರ ಅದು ಬಂದ್ ಮಲ್ದೇರು ಜನ ಯಾಪಲ್ಲ ಬರೋದಿರ್ತಾನೆ ಬೋಟ್ ಪುರ ಹಂಚಿಡು ಹೋಮಲ್ಲಿ ಬೋಟ್ ಬಾಡ್ದೆ ಇರ್ತಲೆ ಅವನು ಇವನ್ನ ಮಾಪ ಎಂಚಿನ ಬರತ್ತಾರ ಯಾವುದರೆಲ್ಲ ಬರತ್ತೆ ಮೊದಲು ರೋಡ್ ಸೈಡಲ್ಲಿ ಕೂತ ಗಿಡ ನಾಡ್ತಾರೆ ಎತ್ತುಕೊರ್ಲು ಒಂದು ಕೆಂಪು ಅದೇ ವಿಡಿಯೋ ಜಾಸ್ತಿ ಮಲ್ತಜ್ಜಿ ಅಂತೆ ಮಲ್ತೀನಿ ಲಾಗ್ ವಿಡಿಯೋ ಇಷ್ಟ ಅನ್ನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ತುಳುನಾಡದ ಜವನ ಜನೆ ತೂಕ ಬೇತೆಡ್ಡೆ ಏನಾರು ಇತ್ತಂಡ ಪಾಡ್ಗ ಗಲೆ ಫುಡ್ದ ವಿಡಿಯೋ ಇಷ್ಟ ಎತ್ತಂಡ ಪಂಡ್ಲೆ ಫುಡ್ದ ರೆಸಿಪಿ ಪಾಡ್ವೆ ಎರಡು ಜನ ಕೇಂದ್ರದಿತ್ತಾರೆ ಫುಡ್ದ ರೆಸಿಪಿ ಪಾಡ್ಲೆ ಅಂದದ ತೂಕ ಪಾಡ್ಗ ನಾಣ್ಯಾರ ಪಾಡ್ದಿತ್ತೆ ತೂಕ ಆಂಡ ಈ ಲಾಗಡೊಂಜಿ ನೆತ್ತ ಮಟನ್ ಪುಲಾವ್ ಮಲ್ಪನ ರೆಸಿಪಿ ಒಂಜಿ ಪಾಡ್ವೆ ಪೂರ ಬಂಗ ಉಡುಪಿನ ಹತ್ತು ಪೂರ ರೆಸಿಪಿ ಪೂರ ಪಾಡುಜಿ ನಾನು ತೂಕ ಸಿಂಪಲ್ ಶಾರ್ಟ್ ಕಟ್ ರೆಸಿಪಿನೇ ಪಾಡು ಹೆಂಗೆಲ್ಲ ಹೋಟೆಲ್ ಲೈನ್ ಹಿಡ್ ಪೂರ ಎಂಜ ಒಂದು ಮಲ್ಪುನು ಅಂಚನೆ ಪೂರ ಜ್ಯೂಸ್ದ ಅಂಡ ಜ್ಯೂಸ್ದ ಮಿಲ್ಕ್ ಶೇಕ್ದ ಅಂಚನೆ ಬೇತೆ ಸ್ಟಾರ್ಟರ್ ಐಟಮು ಆಯ್ತಾ ಪೂರ ಬೋಡಂಡ ಪಾಡುವೆ ಅಕ್ಕ ಖಾಲಿ ರೆಸಿಪಿ ಪಾಡುಜಿ ಖಾಲಿ ರೆಸಿಪಿ ಬಂಡ ಜನಕಲ್ಲಿ ಕೆಲವರು ತೂಪ್ಯಾರ ಕೆಲವರು ತೂಪಿಜ್ಯಾರೆ ಇಂಚನೆ ಕೆಲವು ಲಾಗ್ ಅಂಡವ ಪಾಡ್ದೆ ಅರ್ಧ ಲಾಗ್ ಬಾಡ್ದೆ ಅರ್ಧ ರೆಸಿಪಿ ಪಾಡ್ವೆ ಕೂಲೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂಜಿ ಗಾಡಿ ಉಂಡುದಿಲ್ಲ ನಿಂಗಲೆ ಒಂಜಿ ಗಾಡಿ ತೋಜಪ್ಪವೆ ಆಯ್ತು ಲೈಕ್ ಉಂಡು ಗಾಡಿ ಕ್ರಿಸ್ಮಸ್ಗೆ ಫುಲ್ ಡೆಕೋರೇಷನ್ ಮಲ್ದೆ
ಯಾನ ಪೋಯಿ ಹೊರಡಂಜಿ ಅವಕಾಡು ಹೊಸ ಇದು ಇತ್ತೆ ಆಯ್ತು ನಿಂಗಲಿ ಒಂಜಿ ಸ್ಯಾಂಡ್ವಿಚ್ ಮಲ್ಪನೆ ಇಂಚ ಅಂತ ತೋಜ ಬಾಯ್ ಅವಕಾಡು ಅವೇ ಬಟರ್ ಫ್ರೂಟ್ 2 ಸ್ಲೈಸ್ ಬ್ರೆಡ್ ಬಕ್ಕ 1 ತುಲೆ ಬಟರ್ ಫ್ರೂಟ್ ಒಂಜಿ ತೆತ್ತಿ ನಾವು ಮಾರ ಸ್ಯಾಂಡ್ವಿಚ್ ದಮಿತ್ತಿದೆಯೋ ನಾನು ನೆನಪಿಚ್ಚಿ ವಿಡಿಯೋಗೆ ಬೇರೆ ಖಾಲಿ ಅವಕಾಡು ಮಾತ್ರ ಆಡಿ ಬಕ್ಕ ತೆತ್ತಿ ಸಾಲ್ಟ್ ಎಲ್ಲ ಬಕ್ಕ ಬ್ಲ್ಯಾಕ್ ಪೆಪ್ಪರ್ ಆತೆ ಮಂಡ ಡೈಟಿಂಗ್ ದ ಫುಡ್ ಉಂಟು ಟ್ರೈ ಮಲ್ಪಲೆ ಇಲ್ಲಾಡು ಲಾಯ್ಕ್ ಹಾಕೊಂಡು ದಾಲ ಬಟರ್ ಗಿಟರ್ ದಾಲ ಪಾಡೋಡು ಅಂದಿಜ್ಜಿ ಖಾಲಿ ಅವೇನೇ ಬಟರ್ ಫ್ರೂಟ್ ಬಾಂಡಸೆ ತೆತ್ತಿ ಬಾಂಡಸೆ ಬಕ್ಕ ಪೆಪ್ಪರ್ಲ ಸಾಲ್ಟ್ ಬಾಂಡಸೆ ಸ್ಯಾಂಡ್ವಿಚ್ ಮಲ್ಪಂಡ ಒಂದು ಮುಲ್ಪ ಮಸ್ತ್ ಓಪೋಡು ಬಕ್ಕ ಒಂಜಿ ಮಿಲ್ಕ್ ಶೇಕ್ಲ ಅಂಚಾನೆ ಬಟರ್ ಫ್ರೂಟ್ ಬಕ್ಕ 4-5 ಬಾದಾಮ್ ಬಕ್ಕ ಕ್ಯಾಶು ನಟ್ ಮಿಕ್ಸಿಗೆ ಪಾಡು ಬಕ್ಕ ಒಂಜಿ ರವೆನ ಡ್ರೈ ಫ್ರೂಟ್ಸ್ ಪಾಂಡಸೈ ಆಡ್ ಬಕ್ಕ ಐಸ್ ಕ್ರೀಮ್ ಪಾಡೋನು ಒಂಜಿ ಸ್ಕೂಪ್ ಬಕ್ಕ 4 ಕ್ಯೂಬ್ ಐಸ್ ಆಡ್ ಬಕ್ಕ ಒಂತ ಪೇರ್ ಪಾಡೋನು ಒಂಜಿ ಕಪ್ ಗ್ರೈಂಡ್ ಮಲ್ಪೊಂಡು ಒಂತೆ ನೀರು ಪಾಡ್ಗ ಒಂತೆ ಸಕ್ಕರೆ ಒಂದು ಗಾರ್ನಿಷಿಗೆ ಗ್ರ್ಯಾಂಡ್ ಅದು ರೆಡಿ ಆತಂಡ ತೂಲೆ ಎಂಚ ಆತಂದು ತುಲೆ ನಿಗುಲ್ಲ ಎಲ್ಲ ಟ್ರೈ ಮಲ್ಪಲೆ ಲೈಕ್ ಆಂಡ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.